ವಿ4 ನ್ಯೂಸ್ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ನ ಪಡೆಯುವುದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ವಿ4 ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. Namaskara. V4 News in association with Kalyan Jewellers presents Comedy Premier League Season 2 powered by Sun Premium Refined Oil and Aruna Masala. ಸೇರಿದಂಚ ಮಾತೆರೆಗ್ಲ ಎಂಗ್ಲ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ಬಾರಿ ಎಂಗ್ಲ ಮೋಕೆಡ್ ಎತ್ಕೊಂಡಿಲ್ಲ ಯಾನ್ ನಿಗಲ್ನ ವಿಜಯ್ ವಿನೀತ್. ಎಸ್ ಆ್ಯಂಡ್ ನಿಕ್ಲೆ ಮಾತಾರೆಲ್ಲ ಗೊತ್ತು ನಮ್ಮ ಈ ಶೋ ರನ್ ಆವಡುಂದಾಣ ಕೆಲವು ಸ್ಪಾನ್ಸರ್ಸ್ ಮತ್ತು ಉಲ್ಲೇರ್ ಭಾರಿ ಇಂಪಾರ್ಟೆಂಟ್. ಸೊ ಅಕಲ್ನ ಪುದರ್ ಪನ್ಪುನ ಅಂಚನೆ ಪೊರ್ತು ಆ್ಯಂಡ್ ವಿ ಹ್ಯಾವ್ ಸ್ಪೆಷಲ್ ಪಾರ್ಟ್ನರ್ಸ್ ಬೆವರೇಜ್ ಪಾರ್ಟ್ನರ್ ನಂದಿನಿ, ಅಂಚನೆ UM Renegade ಆ್ಯಂಡ್ ಅಂಚನೆ ಎಂಟರ್ಟೈನ್ಮೆಂಟ್ ಪಾರ್ಟ್ನರ್ಸ್ ಸುಚಿತ್ರಾ ಆ್ಯಂಡ್ ಪ್ರಭತ್ ಥಿಯೇಟರ್ ಆ್ಯಂಡ್ ಆಲ್ಸೋ ವಿ ಹ್ಯಾವ್ ಕುಂಬ್ಳೆ ಸೋಲಾರ್ ಗ್ರೀನ್ ಎನರ್ಜಿ ಪಾರ್ಟ್ನರ್. ಅಂಚನೆ ನಮ್ಮ ಈ ಕಾರ್ಯಕ್ರಮದೊಟ್ಟಿಗೂ ನಮ್ಮ ಮೋಕೆದ ನಮ್ಮ ಕೈತಲ್ದ ನಮ್ಮ ಭರಿತ ಕೋ ಸ್ಪಾನ್ಸರರ್ಸ್ ಉಲ್ಲೇರು. ಸೊ ಅಕಲು ರಾಯಲ್ ಹೆವೆನ್ ರೋಸ್, ಒಲಿಂಪಿಕ್ ಸ್ಪೋರ್ಟ್ಸ್, KMC ಹಾಸ್ಪಿಟಲ್ಸ್, Go Heal Ointment, Planet G Mobile Gallery, Apple Accessories, Flaunt, Car Decor Kadri, Moti Mahal Hotel, Renault, Biomon Hair Replacement, Digital Planet, Red FM, SDM College Ujire and Sharada Ayurveda Hospital. So mokle ಮಾತಾರೆಗಳ ಥ್ಯಾಂಕ್ಸ್ ಪನ್ನೊಂದು ನಮ್ಮ ಈ ಕಾರ್ಯಕ್ರಮ ಶುರು ಮಾಡ್ತೊಂದುಲ್ಲ. ವೆಲ್ ಇನ್ನಿತ ಎಪಿಸೋಡ್ ಒಂಜಿ ಜಬರ್ದಸ್ತ್ ಆಯ್ನ ಟೀಮ್ ಬರೋದು. ಸೊ SN Vergo Friends. ಸೊ ದುಮ್ಮದ ಎಪಿಸೋಡ್ನು ಮಾತ ತೂಣುಂದಾಡ ಕಂಪೇರ್ ಮಲ್ತನಂದಾಡ ಒನ್ ಆಫ್ ದ ಸ್ಟ್ರಾಂಗೆಸ್ಟ್ ಫೈನಲಿಸ್ಟ್ ಇಂದಲ ಪನೊಲಿ SN Vergo Friends. ಸೊ ಇತ್ತ ನಿಕ್ಲೇನ್ ಮಾತ ಬಂಜಿ ನಿಲ್ಕೆ ತೆಲಿಪಾಯರ ಆ್ಯಂಡ್ ಡೆಫಿನೆಟ್ಲಿ ನಿಕುಲ್ ತೆಲಿಪಾರ ಪನ್ಪನೊಂಜಿ ವಿಶ್ವಾಸ ಎಂಕೊಂಡು ಆ್ಯಂಡ್ ಇತ್ತ ವೇದಿಕೆ ವಿತ್ತು ಬರೋನುಲ್ಲೇರು. ಸೊ ನಿಕುಲ್ ದಾದ ಮಲ್ಪಡು ಪನ್ನಗ ಏತು ಗೊಬ್ಬೆ ಪಾಡ್ರೆ ಆಪಣ, ಏತು ಚಪ್ಪಾಳೆ ಪಾಡ್ರೆ ಆಪಣ, ಆತು ಜೋರು ಸಪೋರ್ಟ್ ಕೊಡ್ದಾಕ್ಲೇನ್ ಸ್ವಾಗತ ಮಲ್ಪಡು ಬಂದ್ ಕೇನುದಿಲ್ಲ. ಪುಟ್ ಯುವರ್ ಹ್ಯಾಂಡ್ಸ್ ಟುಗೆದರ್ ಫಾರ್ SN Vergo Friends. ನಂಬಿಕೆ ಭರವಸೆಗೆ ಹೆಸರಾದ ವರ್ಗೋ ಲ್ಯಾಮಿನೇಟ್ಗಳ ಮಂಗಳೂರಿನ ಅಧಿಕೃತ ಡಿಸ್ಟ್ರಿಬ್ಯೂಟರ್ SN ಎಂಟರ್ಪ್ರೈಸಸ್, ಅಳಕೆ ಮಂಗಳೂರು. ಮೊಬೈಲ್ 9844243600. ಎನ್ನಲ ಒಂಜಿ ಜನ್ಮನ ಪುದರ್ ಶೋಭೆ ಜೀವನ ಇಡೀ ಶೋಭನ ಲೋಭನ ಪತ್ತವನಟ್ಟೇ ಆಂಡು ಎನ್ನ ದನಿ ಪಂಡಿತಿ ಒಂಜರ ತಿಂಗೊಲಾಂಡು ಬೊಂಬೈ ಬೋದು ಸೈದೇನಾ ಬದುಕದೇನಾ ದೇವರಿಗೆ ಗೊತ್ತು. ಓಲ ಬೊಂಬೈಡಿ ಲೇಡೀಸ್ ಬಾರ್ಗ್ ಮಿನಿ ಸೇರಿದನ ಆ ಪರಮಾತ್ಮಗೆ ಗೊತ್ತು. ನಮಸ್ಕಾರ ಬಕ್ಕ ಪಂಡಿತರುಲ್ಲೇರ ಪಂಡಿತೇರು ಪಂಡಿತೇರು ಆರು ಸೈದೇರು ಏಪ ಒಂಜಾರು ತಿಂಗೋಲ ಅನ್ ಸೈದು ಎಂಚ ಎಂಜಿನ ಬೊಡ್ಚಾಂದಿನ ಸೀಕ ಮತ ಬತ್ತಿನಿ ಗಾಯ ಜನಗ ಕಿರ್ಮ ಒಂದು ಮಾತ ಇತ್ತನ ಬಕ ಸೈತನ್ ಅಂದ ಇತ್ತ ಮರ್ದಿಯರು ಕೊರ್ಪಿನ್ ಬಕ ಮರ್ದ್ಯಾನ್ ಕೊರ್ಪುನಿ ಅಂದ ದುಂಬ ಪಂಡಿತೇರು ಕೊರೋ ಅಂತಿನತ ಪಂಡಿತೇರು ಕರ್ಮ ಕೊರೋ ಅಂತಿನ ಯಾನ್ ಕಡೆ ಅಂತೀನಿ ಆ ಜನ ಖಾಲಿ ನಕ್ಕ ಅಂತೀನಿ ಅಂದ ಒಂದು ಮೂಲ ಗೋಡೆಡ್ ಒಂಜಿ ಅರ್ನ ನಾಟಿ ವೈದ್ಯಗೆ ಸನ್ಮಾನ ತಿನ್ನ ಫೋಟೋ ಇತ್ತನ ತಾವು ಫೋಟೋ ಪಂಡಿತರನ ಫೋಟೋ ಬೆತ್ತಕದೆ ಓ ಗ್ಲಾಸ್ ದಾರಿನ ಆಯ್ತು ಒಂಜಿ ತುಂಡು ಗ್ಲಾಸ್ ಮಾಡ್ತೋರ್ ನೆಗದೀತೆ ಹತ್ತು ಬಕ ಆಯ್ತ ಫ್ರೇಮ್ ಪೂರ ಫ್ರೇಮ್ ಪೊಲ್ತು ದಿಕ್ಕೆಲ್ದಿತ್ತೆ ಬಕ ಎನ್ನ ಫೋಟೋ ಇತ್ತನ ಅರ್ನ ಒಂಜಿ ಸೋಕುದ ಆರ್ನ ಫೋಟೋ ಜೋಕ್ಲೆ ಗೊಬ್ಬರ ಕೊಡ್ತೆ ಇತ್ತೆ ಜೋಕುಲು ಮೀಸೆ ಉಡುಪ ಅಂದುಲ್ಲೆ ನೇ ಆಜಂದ ವಿಷಯದಾಗಿ ಪಂಡಿತ ನಮ್ಮೆನ ಹಿರೇಗ ಮರ್ದು ಕೊರ್ನಾಡತಿ ಹಿರೇತ ಹಿರೇಗ ಎಂಜಿನ ಎಂಗ ಕೋಲ್ಡ್ ಎಂಜಿನ ಜಾಪಾವ ಎಂಜಿನೆ ಇರು ಅಂಗಡಿ ವೈದಿನೇ ಅಂತತ್ತು ಕೋಲ್ಡ್ ಮಂಡ ಶೀತ ಜ್ವರ ಶೀತ ಕುಲ್ಲೆ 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 ರಡ್ಡರೆ ಮೂಜೆ ಕಾಲು ಆಜೆ ಮುಕ್ಕಾಲು ಒಂದು ದಾದೆ ಎನ್ನ ಸ್ಪೆಷಲ್ ಉಂಡು ಯಾನ್ ಇಂಚಿ ಇಂಚಿ ತೂದು ಲೇಪ ಕೊರ್ಪುನಿ ಈರು ಇಂಚಿ ತೂಪಿನ ಇಂಚಿ ತೂದು ಕೊಡ್ತು ಅಲ್ಲಿ ಇರೋ ಗುಲ್ಲೆ ಕೈ ಕೊರ್ಲೆ ಎಂಜಿನ ಮದ್ಮೆ ಕವರ್ ಜೇರ ಬೈತೀನಿ ಕೈ ಕೊರ್ಲಿ ಇತ್ತೆ ಮೂಜತ್ತ ಇತ್ತೆ ಅಂದತ್ತ ದುಂಬುರ್ದಲ್ಲ ಮೂಜಿ
ಶೀತ ಜ್ವರ ಸುರಾದ್ ಇರೆಗ್ ಮೂಜಿ ದಿನ ಆಯ್ನತ್ತ ಅಂತ ಪಂಡಿ ನಾನು ಯಾನ್ ಲವ್ವೇ ಬಂದೀನಿ ಮೂಜಿ ದಿನ ಅಂಡ್ ಬಂದು ನೇ ಇತ್ತೆ ಲೇಪ ಮತ ಕೊರ್ಪೆ ಮರ್ತು ಮತ ಕೊರ್ಪೆ ಆ ಮುನ್ನೊಡಿತಿನ ಮತ ದೆಪ್ಲೆ ಮುಸುಂಡ್ರು ದೆಪ್ಲೆ ಕುಲ್ಲೆ ಬತ್ತ ಲೇಪ ಕಣಪೆ ಬತ್ತ ಪಂಡಿತರು ಈರೇಪ ಬತ್ತೀನಿ ಯಾನ್ ಎನ್ನ ಪ್ರೇಮನು ಪೊಲ್ತು ದಿಕ್ಕೇಳ್ದಿ ನಂಗಡೆ ಬೈದೆ ಮಾಕ ಯಾನ್ ಇಜ್ಜಂದಿನ ಒಂಜರ ತಿಂಗಳು ದಾದಾಪುರಂ ಅಂತ ಸಾಯ್ತ ಮಾರ ಎನ್ನ ಪಟೋನು ಜೋಕ್ಲೇ ಕೊರ್ಬೇರ ಕೊಡ್ತಾತ ಐಕುಲು ಮೀಸೆ ಬಿಡುಪ ಒಂದುಲ್ಲೇರು ನಿನ್ನಂಚಿನಕ್ಲೇನ್ ದೀತೆ ಅತ್ತ ಹೆಂಗ್ ಹಾಕೊಡ್ಮೆ ಅಂದ ಏರೋ ಸುದ್ದಿ ಸುಲಕ ಜನಿತ ಯಾನೆ ದನಿ ಆಯ್ನಿ ಆತ ಅಂದ ಮರ್ಯಾದನಿ ಈ ಲೇಪು ನಾಯ್ದಲಕ ಕುಲು ಒಂದು ಹಾಕೊಡಲ್ಪ ಹೋ ನಿಕ್ಲೆ ಪೂರ ಬಾರಿ ಅಭ್ಯಾಸ ಆತನ್ ಬೇ ಒಂಜಿ ದನಿ ಒಂಜಿ ಕೊಟ್ಟು ಇಜ್ಜೆ ಬಂಡ ಬಾರಿ ರಾಪಾರ ನಿಕುಲು ಬಾರ್ ರಾಪಾರ ಏರ್ಲ ದನೆ ಎಂಜಿನಿ ಒಂಜಾರು ತಿಂಗಳು ಬೊಂಬೈ ಬೋದು ಬಾತ್ವಿಗಡೆ ಬಾರಿ ಬರಲ್ಲ ಆತಾರ ಅಂದ ಅಲ್ಪ ಪಂಡೇರ್ ಪೊಂಜೋಕುಲು ಇಂದು ಈರ್ ಬೊಂಬೈ ದಾದ ಅಂತ ಅಂತೀನಿ ಯಾನ ಒಂಜಾರ ತಿಂಗಳು ಒಂದುವೇ ಮಂತಿನ ಬೇ ಸಾರಿ ಪಾರ್ನಿಲ್ಲ ನಿಂಗಿಲ್ಲ ಜೆತ್ತೀನಿ ಈತ ಕುಡ್ಲಾಡ್ ದಾತ ಒಂದುಂಟು ಬಾರಿ ಕುಡ್ಲಾಡ್ ರಡ್ಡು ವಾರ ದಿಂಜಿ ಮಾತೆರ್ನ ಬೈಡ್ ಅಂಬಡೇನೆ ರಡ್ಡು ವಾರ ಬುಡಿ ಇತ್ತೆ ಬತ್ತು ಪೋಯಿನ ಕಲ್ಲ ಬೈಡ್ಲ ಅಂಬಡೇನೆ ಪಂಡ ಕಿಟ್ಟ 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 ಜಿಮ್ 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 ಅಂಬಡ ಕಿಟ್ಟ ಜಿಮ್ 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 ನಮ್ಮ ಕಿಟ್ಟ ಕಿಟ್ಟ ಜಿಮ್ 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 ಅಂಬಡೆ ಬಿಟ್ಟ ಅತಮೆ ಪೂರ ಅಂಬಡೆ ಬುಡ್ನೇರ್ನ ಅವಳು ಬನಸು ವಾಡೆ ಪೂರ ಏರ್ಮೆ ತಿನ್ರೆ ಸೊಂಪು ಗಬ್ಬದೇವಾ ಇಂದಮ್ಮೆ ಮರ್ತು ಮನ್ ಪೋತೈ ಮರ್ತು ಮತ ಮಂತೇನ್ ಮರ್ತು ಮಂತಿತ್ತೇನ್ ಅಂದ ಇತ್ತ ನಮ್ಮ ಯಾನ್ ಇಜ್ಜನ ಬಗ್ಗೆ ಇರಕಿನಕಲು ಪೂರ ಬೈದೇರ ಮಾತ ಬರಂತೀರಿ ಮಾತೇ ಮರ್ತು ಕೊರಂತೇನ್ ಅಂದ ಕೊರಂತಾನೆ ಓಕೆ ಓಕೆ ಮರ್ಯಾದೆ ನಕ್ಕೊಂದು ಕುಲ್ಲು ಪೂರ ಕಾಲ ತಂದು ಕಾಲ ತಂದು ಬೆತ್ತದಾನೆ ಇಡೇ ಬೈತೀನಿ ಎಷ್ಟು ಮಾತಾ ಪೆತ್ತ ಲಂಬ ಪನ್ಪಿ ಇನ್ನು ಒಪ್ಪ ಪನೊಂದು ಐಸ ಆಡಾಡು ಒಂಜಿ ನಿಲ ಎಲ್ಲ ಮಾರವೋ ಒಂದು ಸ್ಟ್ಯಾಂಡ್ ಬಾಟ್ ಎನ್ನದಾದ ಬುಲೆಟ పంటి కూడా పంచి పడినట్టు ఉసారుల్లా అయ్యో మరల కటి చెత్తమే ఏ ఇత ఉలాడితినయి చెక్ యాం పెత్తందెన్ని ಬಾರಿ ಲಕ್ಷಂದ ಹುಡುಗಿ ಮಾತ್ರ ఆయన మోనేడు ಒಂದು ಸೈಡ್ ಫುಲ್ ಮಚ್ಚಂಡು మచ్చ కర్మ ఏందే అప్ప గంటల దాని సైలెన్సర్ ద బరిట అండలావిడి నెత్త బరిట అత్తి ಫ್ಯಾನ್ ಡ್ಯಾಗ್ ಬೇ ಓ ಫ್ಯಾನ್ ಡ್ಯಾಗ್ ಯಾ ಎಂಜಿನ ಪನ್ಪರ್ ಏಕರ್ ನಿಂಚ ಕೆಲೆಂಜಿರ ಅಂತೀನಿ ಕೆಲೆಂಜಿರ ಯಾರ ನಿಕಲೆಂಜ ಮಾರ್ಗ ಹೊಟ್ಟು ಪೆಲಕೈ ಮಾರ್ನ ಏರ್ ನಿಕಲು ಏರು ನಾಯಿಲು ಅತಾತ ನಾಯಿ ಚುಚ್ಚುದು ಐಕ್ ಬೈದಿನಿ ಓ ದೇವ ನಾಯಿ ಚುಚ್ಚಿನ ಮರ್ತ ಕೊರ್ಪುಜಿ ಅವ್ ಡಾಕ್ಟರ್ ನಡೆ ಬೋಡು ಯಾನ್ ಪಂಡಿತೆ ಯಾನ್ ಲೇಪ ಕಾಲಿ ಕೊರ್ಪಿನಿ ಇಜ್ಜಿಜ್ಜಿ ಯಾನ್ ಅವ್ರು ಬೋರ್ಡ್ ಉಡ್ತೀಯ ದಂದು ಸೀತಾ ತೆಮ್ಮ ಅಡ್ ಬಕ ಪಿಸ್ತೂಲು ಬಕ ಪಲ್ಸರ್ ಅಣ್ಣ ಪಿಸ್ತೂಲ ಬಕ ಪಲ್ಸರ್ ಅತ್ತು ಅಲ್ಸರ್ ಬೇ ಬಕ್ಕ ಬರೆದಿರ್ತಾರೆ ದಾದಂದು ನಾಯಿ ಕೆಮ್ಮಿಗೆ ಮದ್ದು ಕೊಡಲಾಗುವುದು ಅಂದ ನಾಯಿ ಕೆಮ್ಮು ಮರ್ದು ಕೊರ್ಪೆ ಅನ್ನ ನಾಯಿ ಚುಚಿದಿನೇ ಕೊರ್ರೆ ನಾಯಿ ಕೆಮ್ಮುಗಳ ಮರ್ದು ಕೊರೋಡಂಡ ಅಮ್ಮೆ ನಾಯಿದೆಲ್ಲ ಕಮ್ಮುಲ್ ತೆಮ್ಮಲ ಪೋಡು ಕೊರ್ಕ ಇದ್ದಾನೆ ಮರ್ತು ಕೊರ್ಕೆ ನಾಯಿ ತುಚ್ಚಿನಕ್ಕೆ ಮರ್ತು ಕೊರ್ಕ ಈ ರಿಜ್ಜನ್ನ ಪಗ ರಡ್ಡು ಜನಕ್ಕೆ ನಾಯಿ ತುಚ್ಚಿನಕ್ಲೆಗೆ ಮರ್ತು ಕೊರ್ತೆ ಅಂದ ಇದು ಹೆಂಚೊಲ್ಲಿ ಅಕುಲ ಸೈ ದೇರು ಅಕುಲ ಸೈ ಎಡಿ పండితారా ಓ ఈరే ఆప కొరపరు కదా తినరా ಆ ಪತ್ತು ಮಾರೆ ನನ್ನ ಪನ್ನೊಂದು ಬರೊಚ್ಚಿ ಯಾನ್ ಲೇಪ ಕೊರ್ಪಿನಿ ಅವೇ ಏಪ ಕೊರ್ಪರು ಇತ್ತೆ ಕೊರೋ ಗಾಯ ತೂಡು ಗಾಯ ಕೋತು ಅಂದ ಕೊರ್ರೆ ಅಪ್ಪಜಿ ಅವ ದೇರ್ಪು ಮುಂಡು ದೇರ್ಪು ಎರೆಗಿಯ ನಾಯಿ ತುಚ್ಚಿದಿನ ಎರೆಗಿಯ ನಾಯಿ ತುಚ್ಚಿದಿನ ಎರೆಗಿ ಮಗ ಈ ನಿನ್ನ ಅಂಗಡ್ದ ಸೆಟರ್ ದಾಯ್ತಪ್ಪ ಬ್ಯಾಕ್ ಸೈಡ್ ತುಯ್ಯರ ಅಪ್ಪಜಿ ಇದೇ ಕುರುಬಾಕಿಲಿ ಪೋಪ ಮಾರೆ ಯಾನ ಪೇಷಂಟ್ ನ ಕಂಡೀಷನ್ ತೋರೆ ಹೋಯ್ನಿ ಈ ಕಂಡೀಷನ್ ತುಯ್ಯರೆ ಪೋಯಿನತ್ತ ಕಂಡಿಡ್ ಪೀಸಿಲೇನ್ ನಿಲ್ಕರೆ ಪೋಯಿನ ಗೊತ್ತಾಯ್ತು ಮಾರೆ ಭಯಂತಿ ಅಯ್ಯೋ ಬಾಗ ಮೂಜಾತನ್ ದಾಲಮನ್ ಪೆರ ಅಪ್ಪಜಿ ನಮ್ಮೆ ಸ್ಟಿಕ್ ಕೊರು ಅಯ್ಯೋ ಸ್ಟಿಕ್ ಕೊರ್ಮೆ ಅವು ಮೊಬೈಲ್ಗೆ ಪೂರ ತಿಕ್ಕದು ಕೋಲು ಚೆಕ್ ಎಂಚಿನ ಗ್ರಾಮೀಣ ಪ್ರತಿಭೆ ಮಾರೆ ಕೋಲ್ ಹತ್ತಂಬೆ ಸ್ಟಿಕ್
ಏಲ ಮುರನಿ ಬಿಟ್ಟು ದೋಂಟಿ ಬನೊಂತೀನಿ పండితర ಓ ಓ ఉరిండుదాల పోపాంగ్ ಅಪ್ಪನ ಪೋಲೆ అంచతు ఒక. ఉరినట్టు కుల్లరాపుజీ ಅಪ್ಪನ ಉಂತುಲೆ ఉంటర్ల ఆపుజీ ಅವನ ಸೈಲೆ ಓ ಈ ಪಂಡಂದ್ ಯಾನ್ ಪಂಡಿತೇರ್ ನಡೆ ಬೈದೆ ಯಾನನ್ನು ಡಾಕ್ಟರ್ ಎಲ್ಲಿ ತುಂಬೋಪಿನ ತಮೆ ಅರೆಗೆ ಪುದರುಂಡ್ಯ ಉದಾರ ಎಂಕುಲುಂಡು ಯಾನ್ ದಾದ ಕಾಡು ಮನುಷ್ಯನ ಯಾನ್ ಅಂಚ ಬಣ್ಣ ಬಗ ಅರೆಗೆ ಲೇಪ ಪೂಜಿದ್ದು ಗುಣ ಮನ್ಬಿಟ್ಟು ಎಡ್ಡೆ ಪುದರುಂಡು ಆಂಡ ಲೇಪ ಏಪ ಪೂಜೋರ್ ಇತ್ತ ಪೂಜನೆ ಆಂಡ್ ಒಂದು ಮಸಾಲ ಪಾಪಾಡ್ಲಕ್ಕ ಬೈದು ಆ ಬುಡ್ಚಿ ವಚ್ಚಿ ಆರ್ಡರ್ ಬೇತೆ ಆರ್ಡರ್ ಬೇಡ ತೆಲ್ಪಿ ತೆಲ್ಪಿ ಚಡ್ಡಿ ಬಾರ್ದು ಜನಂಬೆ ಸೈತ್ ಪೋತಿನೇ ಆನೆ ಬಾರ ಮಾರಾಯಣ ಚಟ್ಟಿ ಓಟೆ ಪಾಡ್ನಿ ಉಂದನೆ ಆಯೆ ಕಟ್ಟಿದೀನಿ ಕಾಂಡ ತೂಪ ಇಡೆ ಮುಟ್ಟ ಚಡ್ಡಿ ಬಾರ್ದು ಇಂಚ ಪೋಂದುಲ್ಲ ಎಲ್ಲ ಸಿಕ್ಕೊಂಡ ಇಂಚ ಮಲ್ಲ ಇಡತುಲೆ ಬಾರಿ ಕಂಟಕೊಂಡು ಈ ಫೋಟೋ ತೂನ ಪನ್ಪುಂಡು ಏಳು ಶುಕ್ರವಾರ ಮಧು ಮಾಂಸ ಬುಡೋಡ್ ನಿಕುಲು ಆಪುಜಿ ಪಂಡಿತರ ಆಪುಜಿ ತಾನೆ ಮಾಸಾನ ಬಿಡುವ ಮಧು ಬುಡ ಹೌದೇ ಏನ್ ಕಾಂಡನ ಬಂಗಾ ಪುಂಡಿ ಮಧು ಮಾಂಸ ಬುಡೋಡ್ ಬಂದು ಅಂಚತ್ತ ಮರ ಮೀನು ಮಾಸ ಕೋರಿ ಪೂರ ಬುಡೋಡ್ ತಿಂಡ್ರೆ ಬಲ್ಲಿ ಅಂಚನ ನುಂಗೆಲ್ ಮೀನ್ ತಿನ್ನೋಲಿ ಅವಳ ಮಾಸೋಕೆ ಸೇರ್ ಮಾತ ಮಾರ ಏರ್ ಬನ್ನಿ ನಾವು ನುಂಗೆಲತೆ ಏ ಪಂಡಿತರೆ ಅವು ಎಡ್ಡೆ ಉಂಡು ಇತ್ತೆ ಪಜ್ಜಿ ಮೀನು ತಿನ್ನಂದಾಂಡ ನಮ್ಮ ಮಾಸ ತಿನ್ಲಕ ಇತ್ತೆ ನುಂಗೆಲ್ ಮೀನ್ ತಿನ್ನಂದಾಂಡ ಮೀನ್ನ ಪುನೊನ್ ತಿನ್ಲಕತೆ ನಮ್ಮ ಏತು ಪುನೊನ್ ತಿಂತೆ ಇದು ಮಂಡೆಗೆ ಪೋತು ಜಿಂಬೆ ಆಂಡ ತುಕ ಅಂದಮೆ ನೀನು ಸಿ ಟಿ ಸ್ಕ್ಯಾನ್ ಕಡಪುರು ಪಾಟ್ ಏ ಉರಿಂಡಿಯ ಬೇಗ ಅಲೆ ಜಪ್ಪು ಬೇಗ ಅಂದಮೆ ಮರ್ತು ಪುರ ಕಲ್ತತ್ತ ಬೇಗ ಜಪ್ಪಿ ಅವು ಅವೇನು ಅಂತ ಓಡಬೆ ನಿಕ ಲಾರ್ಜಿ ಬೈದಿ ನಮ್ಮ ಇಜ್ಜಿ ಎಂಕ್ಲು ಇಲ್ಲ ಅಂಚನೆ ಜಪ್ಪು ಎಂಕಾಕುಲು ಬಣ್ಣಗನೇ ಗೊತ್ತಾತು ನೂರೊಂದು ಬಣ್ಣ ಕೊಟ್ಟು ಜಪ್ಪು ನಕಲು ಲಕ್ಲೆ ಬೇಕೆ ಅಂಜುವೆ ಪಂಡಿತರೆ ಓ ಗೆಲುವಾಗಲಿ ಎಸ್ ದಾದಿ ಸ್ವಲ್ಪ ದಾದಿ ಪಂಡಿತರು ಒಂದಾದ ನಾಯ್ದ ಕೂಲಿ ಬೇ ನಮ್ಮೆ ಹಾ ನಾಯ್ದ ಕೂಲಿ ಹಾ. ಅವಿನ ಅಂಬಿಗೆ ಹೊರಂಕದು ಮಾಡ್ದ ದಕ್ಕನ ಪನೋಡು ದಕ್ಕನಾಗ ಪನೋಡಿ ದಾದಂದೆ ಪರಾ ಕೂಲಿ ಪೋದು ಹೊಸ ಕೂಲಿ ಬರಾಡು ಪರಾ ಕೂಲಿ ಬೋದು ಹೊಸ ಕೂಲಿ ಬರಡೆ ದಾದಿ ನಮ್ಮೆ ಟೈಗರ್ ಮಗ ನಾಯಿ ಭಂಡಾರ ನಾಯಿ ಮೊಗಲ ಚುಚ್ಚಿದಿನ ನಾಯ್ದ ಅರ್ಧ ಟೈಗರ್ ಬಿಸ್ಕೆಟ್ ಮೇಲೆ ನೆಟ್ಟೆಂಬೆ ಪರಾ ಬಿಸ್ಕಿಟ್ ಬೋದು ಹೊಸ ಬಿಸ್ಕಿಟ್ ಬರಡೆ ಯಾಕೆ ಮರಲ ಯಾನು ಕೂಲಿಗೆ ಮಾತ್ರ ಬಂದಿನಿ ಆ ಬಿಸ್ಕಿಟ್ ಲಂಚನೆ ದಕ್ಕಿದ್ದೀನಿ ನಮ್ಮೆ ಬಲ ಓ ಅಣ್ಣೋ ಲೇಪ ಕೊರು ಕೊರು ಅಯ್ಯೋ ಉರಿಂಡು ನಮ್ನೆ ಊರಿನ ಓ ದೇವ ಸಂತೆ ಮೀರ್ತೀನಿ ಮುಂಚಿತ ಪಡಿ ಕೊಡ್ತೀನಿ ಅವು ಇತ್ತ ಉರಿ ಉಂಡು ಬೊಕ್ಕ ಚೌಲಿ ಹಾಕೊಂಡು ಚೌಲಿ ಕರ್ಮ ಉರಿಯೊಂದುಂಡು ಸಾಕು ಕಟ ಪಂಡಿತರ ಇರ ಕಣ್ಣು ತಲ್ಪ ದಾದಾತಿನಿ ಏನ ಇರ ಕಣ್ಣು ತಲ್ಪ ಪೋಂಡ ಆ ಕಣ್ಣು ತಲ್ಪ ಅನ್ನ ಉರಿಯುಂಡ ಆ ಎಂಕಲ ಅಂಚೆನ ಉರಿದೀನಿ ಈ ಪುಲಿ ಪೊಚ್ಚಿ ಒಂದೇ ಒಂದು ಕಣ್ಣ ಬಿಂದು ಜಾರಿದರೆ ನನ್ನಾಡಿ ನಿಮ್ಮ ಕರ್ಮ ಜಾರು ಮೂಡು ಮೂಲ ರಟ್ಟರ ಕೆಜಿ ಮಾಸನಿ ಲೇಪ ಕೊರು ಆಂಡ್ ಕೋಆಪರೇಟಿವ್ ಬ್ಯಾಂಕ್ ಎನ್ನ ಸೊಸೈಟಿ ಅಕೌಂಟ್ ಅಂಚತ್ತು ಕೋಆಪರೇಟಿವ್ ಅನ್ಕೊಡು ಓಕೆ ಕೊರು ತಂಪಾಪುಂಡ ತಂಪು ತಂಪಾಂಡ್ ಆಂಡ ಎಂಚ ತಂಪಾಂಡಿಗೆ ತಂಪ ಅಂದ ದಾನೆ ಕೊಡ್ತೀನಿ ದಾದ. ಗ್ರೀಸ್ ಆಂಡ್ ಪೂರ ಆಂಡ್ ನನ್ನ ಒಂಜಿ ರಡ್ಡರ ತಿಂಗಳು 10,000 ಬಲ್ಲಿ ಅವೇನು ಅವು ಶೇಕ ಒಂದಿಲಕ ತೂವ ನೋಡು ಅಪ್ಪನ ಗಾಯ ಪುಡ ಉಂಡು ಶೇಕ ಅಂಡ ಅವ ಓಕೆ ಒಂದು ಇತ್ತೆ ಪಿರೋದ ನುಂಗೋಡಂಡ ಯಾನ್ ದಾದತಿ ನೋಡು ಓ
ಪಿರೋದ ನುಂಗೋಡಾನ ದಾದ ತಿನ್ನೋಡಿ ಅನು ಪಿರೌದನ ಈ ಕಂಡೆ ನುಂಗೋಡನ ಚೂರ್ಣ ಕಂಡೆನೆ ತಿನ್ನೋಡು ದಾಲನ್ ಪರ ಪಂಡಿತರ ದನೆ ಓಟೆಗೆ ಲೇಪ ಪೂಜಿದಾರಿ ದನೆ ಗಾಯ ಅಂಚೆನುಂಡು ಸ್ಟಿಚ್ ಬಾರ್ದಿದ್ದಾರೆ ಯಾನ್ ಎಕ್ಕಡೆ ಬಂದೆ ಯಾನ್ ಒಂದು ಲೇಪಪುರ ಕೊರ್ಪಿನ ಪಂಡಿತೆ ಯಾನ್ ಸ್ಟಿಚ್ ಪೂರ ಪಾಡುಜಿ ಬಂದು ಅವನಿಗೆ ಡಾಕ್ಟರ್ ನಾಡೇನೆ ಬೋಡು ಸ್ಟಿಚ್ ಮಾಡ್ರ ಇತ ಹೆಂಗೆ ಇತ ಎಂಜಿನ ವಿಷಯ ಎಂಜಿನ ಸ್ಟಿಚ್ ಮಾಡುವರಿಗೆ ಸ್ಟಿಚ್ ಬಾರುದು ನಾ ಎಂಚ ತುಚಿದಿನಿಂದ ಹೆಂಗೆ ಗೊತ್ತು ಹೆಂಗೆ ಸ್ಟಿಚ್ ಎಂಚ ಫಲ ಗೊತ್ತಾವ್ಚೆ ನಮ್ಮೆ ನಿಕ್ಲೆಗೆ ನಾಯಿ ಚುಚಿದಿನತ್ತ ಎಂಚ ಚುಚಿದಿನ ಎಂಚ ಐ ಕೊರ್ಲೆ ಮರಲಂಬೆ ಅಂಚತ್ತಂಬೆ ಈತ ಉಂತನಾಗ ಚುಚಿದಿನ ಕುಲ್ಲುನಾಗ ಚುಚಿದಿನ ಪೋನ ಬಣ್ಣ ಚುಚಿದಿನ ಅಂಚತ್ತು ಇಜ್ಜೆ ಯಾನ್ ಫೋನ್ನಾಗ ಪಿರೋಡ್ ಬಂದು ಚುಚ್ಚಿದ್ದೀನಿ ಅಂದ ಇತ ಸ್ಟಿಚ್ ಸ್ಟಿಚ್ ನಿಕ್ಲೆಗೆ ಬೋರ್ಡೇ ಬಂದಾಂಡ ಒಂಬೆ ಸ್ಟಿಚ್ ಪಾಡುವೆ ನಮ್ಮೆ ಬೋಲು ಅಂತ ಪಾಡೋಲಿ ಅತ್ತ ಪಾಡ್ಕೊ ತುಕ ಕೋಆಪರೇಟ್ ಮಾಡ್ಪ್ಲೆ ಆಗಲ್ಲ ಕೋಆಪರೇಟ್ ಮಾಡ್ಪ್ಲೆ ಕೋಲ್ ಬತ್ತಲೆ ಇರ್ನ ಸ್ಟಿಚ್ ರೇಟ್ ಏತ್ ಮೇರ ಯಾನ್ ರಿಕ್ಷಾದ ಟಾಪ್ ಗಂಡ ಎನ್ಮ ಸರ್ ಅದೇ ತೊಂದ್ರೆ ಮಗ ನಿಕ್ಕುಲೆ ಸ್ಪಂಜ್ ರೆಕ್ಸಿನ್ ನೂಲು ಕಂದು ಕೊರ್ಪುನ ನನ್ನ ಒಂಜರೆ ಲೇಬರ್ ಐತೆ ಪೊರಿಸುಜಿ ಏರಿಯಾ ರಿಕ್ಷಾದ ಟಾಪ್ ಒಲ್ಲು ನಾಯಿ అవుల పొల్లును మూల పొల్లును అవులు రెక్సిన్ మూల చర్మ ಅದೇ ಕಮ್ಮಿ ಕಮ್ಮಿ ಅಂದ್ಲೆ పొల్ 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 ಅಯ್ಯಪ್ಪ ವೈಟ್ ವೈಟ್ ಕತ್ತೇರಿ ಕತ್ತೇರಿ, ಬರ್ಚಿ ಕಟ್ವನ್ ಪಿಯಾ ಕಟ್ವನ್ ಪು ಯಾನ ಸನ್ನಿಲೆ ಫೋನ್ ರಿಂಗ್ ಆಪಣ ಬಾ ಕೊರ್ ಕೊರ್ ಹಲೋ ಮಲ್ಲ ಅಂದಂದು ಪಂಡಿತೇನೆ ಓ ಅಂದು ನಾಯಿ ಚುಚ್ಚಿದಿನ ರಟ್ಟಿ ಜನ ಬೈತೇರು ಮೂಲೆಯಲ್ಲೇರು ಅಂದಂದು 3 ಆಂಡು ಲೇಪ ಪೂಜಿದು ಪೂರ ಆಂಡಿತ್ತ ಕಡಪುರ ಏನು ದತೆ ಚುಚ್ಚಿದಿನ ನಾಯಿ ಮರಲ ನಾಯ ಸೈತುಂಡ ನಮ್ಮ ನಿಕ್ಲೆಗೆ ಚುಚ್ಚಿದಿನ ನಾಯಿ ಮರಲ ನಾಯಿಗೆ ಅವು ನಾಯಿ ಸೈತನ್ಗೆ ಮಾರಾಯ ಬೋಲಮೆ ಡಾಕ್ಟರ್ ಬೋಲ್ ಇಂಜೆಕ್ಷನ್ ಕಂತಲೆಮೆ ಬೇಗ ಪೊಲಿಜಿನ ಗಿಲ್ಪಿ ಸುರಾಪುನು ಗಿಲ್ಬಿ ಸತ್ತ ನಮ್ಮ ರೇಬಿಸ್ ಅವೇ ನೇ ಈರ್ಲಬಹುದು ಇಂಜೆಕ್ಷನ್ ತೆತ್ತೊಂದು ಬಲೆ ಬೋಲೆ ಯಾಂದೆ ಆಗ ಮಾರ ಅಕ್ಲೆ ಚುಚ್ಚಿದಿನ ತಕುಲ್ ಬಾಡು ನೇ ಪಂಡಿತರ ಈರ್ಲಬಹುದು ಇಂಜೆಕ್ಷನ್ ತೆತ್ತೊಂದು ಬಲೆ ನಮ್ಮ ಬೋಲಮೆ ಬೇಗ ಬೋಲಮೆ ಯಾಂದೆ ಆಗ ಮೆ ಬೋಡು ಆ ನಾಯಿ ಇರೇಗ ತುತ್ತಿದ್ದೆ ಓಕೆ ಸೊ ಒಂದು ಸೂಪರ್ ಆಯ್ನ ಪರ್ಫಾರ್ಮೆನ್ಸ್ ಕೊರಿಯರ್ ನಮ್ಮ SN ಮೆರ್ಗೋ ಫ್ರೆಂಡ್ಸ್ ಒಂದು ಜೋರಾಯಿನ ಚಪ್ಪಾಳೆ ಫಾರ್ ದ ಟೀಮ್. ಅಯ್ಯೋ ಮಾರ್ದು ಗೊರ್ಪಿನ ಪಂಡಿತೇರು ಅವಸ್ಥೆನ ಪಾರ್ಲಾಯ್ಕಿತ್ತೇನೆ ಜನಕುಲ್ಲ ಮಾತ ಬೂರ್ದು ತೆಲ್ತೇರು ಆ್ಯಂಡ್ ಇರು ನಂಬುವರೆ ಜರ ಗೊತ್ತು ಜಂಕಲ ಉಲಾಯಿ ಒಂಜಿ ಸ್ಟಾಫ್ ಉಲ್ಲೇರು V4ದ ಆರೇನು ಎಂಗಲ್ ಪತ್ತದೀತಿ ನಾವು ತೆಲಿಪೆ ಕಂಟ್ರೋಲ್ ಒಂದಿಜ್ಜಿ ಅಂಚ ಬಾರಿ ನನ್ನ ನಿಗಳೊಂಜಿ ಪನ್ ಆ ನಮ್ನೆ ಬರೋ ತೆಲಿಪవచ్చు ಮಾರೆ ಬಾರಿ ಭಂಗ ಆವಣೆ ಎಂಗ್ಲಿಗೆ ಅಂಚ. ಸೊ ಎನಿವೇಸ್ ನಮ್ಮ ತೂಕ ಜನ ನಮ್ಮ ಗರ್ಲ್ಸ್ ನಕ್ಲೆ ಮಾತ ಖುಷಿ ಆತನು ಸ್ಟಾಫ್ಸ್ ನಕ್ಲೆ ಮಾತ ಖುಷಿ ಆತನು. ಸೊ ನಮ್ಮ ಜಡ್ಜಸ್ ನಕ್ಲೆಗೆ ಎಂಚ ಕೇನ್ಗ ಸೊ ಐಡ್ದು ನಮ್ಮ ಸ್ಪೆಷಲ್ ಗೆಸ್ಟ್ ಉಲ್ಲೇರು ನಮ್ಮ ಒಟ್ಟಿಗೆ ಚೇತನ್ ರೈ ಸರ್ ಪಲ್ಲೆ ಪ್ರಭುತ್ವವಾಯಿನ ನಟನೆದ ಎಡ್ಡೆ ಸ್ಕ್ರಿಪ್ಟ್ ಮಲ್ತಾರೆ ಮಾತಿರ್ನಲ್ಲ ಪುರ್ಲುದ ಅಭಿನಯ ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್. ಸೊ ವೆಲ್ ನಾವು ಕಮಿಂಗ್ ಬ್ಯಾಕ್ ಟು ಶಶಿ ಸರ್. ಸರ್ ಏತ್ ತೆಲ್ತಾರ್ ಓ ಸ್ಟ್ಯಾಂಡಿಂಗ್ ಅವೇಷನ್. ಇಡೀ ಟೀಮ್ ನಿಖಿಲ ಒಂಜಿ ಪರ್ಫೆಕ್ಟ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಒಂಜಿ ಪರ್ಫೆಕ್ಟ್ ಮಾದರಿ ಟೀಮ್ ಸೂಪರ್. ಪ್ರತಿ ಒಂಜಿ ಎಪಿಸೋಡ್ ನಿಖಿಲನ ಒಂಜಿ ಸ್ವಂತಿಕೆ ಉಂಡು, ನಿಖಿಲನ ಒಂಜಿ ಸೃಜನಶೀಲ ಒಂಜಿ ಕಾನ್ಸೆಪ್ಟ್ ಉಂಡು, ಹೊಸ ಕ್ರಿಯೇಟಿವಿಟಿ ಉಂಡು. ಒಕ್ಕ ಸಿಂಗಲ್ ಲೈನ್ ಪಂಚದ ಒಟ್ಟಿಗೆ ಒಂಜಿ ಎಂಡ್ ಒಂಜಿ ಎಡ್ಡೆ ಕಾನ್ಸೆಪ್ಟ್ ಒಂಜಿ ಮೆಸೇಜ್ ಪೂರ ಕೊರ್ಪಾರು ಎಡ್ಡೆ ಭವಿಷ್ಯ ಉಂಡು. ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು. ಥ್ಯಾಂಕ್ ಯು ಸೋ ಮಚ್. ಆ್ಯಂಡ್ ಜರ್ಜೆ ರೇಪಲ ಕೋಟೋಡ್ ಲಕ್ಕದ ಕ್ಲಾಪ್ ಕೊರ್ಬಿನ್ ಮನ ಭಾರಿ ಒಂದು ವಿಶೇಷ. ಸೊ ನಿಗಲೆಗೆ ಒಂಜಿ ತಿಕ್ಕಿ ನಾವು ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್. ಸೊ ವೆಲ್ ನಾವು ಕಮಿಂಗ್ ಬ್ಯಾಕ್ ಟು ಮೈಮ್ ರಾಮದಾಸ್ ಸರ್. ಮಾತನೆಟ್ಲ ಮರಲೇ ಕಟ್ಟು ಈತನೆಟ್ಟ ಏತ್ ಮಾತ ಬರ್ತೀರ ಮಾತೆಟ್ಲ ಅಕ್ಲ ಮರಲ್ ಕಟ್ಟಬೇಕು ಎಂಕ್ಲೆಲ್ಲ ಮರಲ್ ಕಟ್ಟಬೇಕು ಆ್ಯಕ್ಚುಲ್ ನೋಬಲಿ ಆಂಡ ಆ ಕಾನ್ಸೆಪ್ಟ್ ಎಂಚ ಡೆವಲಪ್ ಅಂತ ಇರ್ತದೆ. ಅವು ಒಂದು ಪಂಡಿತರ್ನ ಆಸ್ಪತ್ರೆ ಅವು ನಿಜವಾದ ಸಹಜವಾದ ಓಡೆ ಚುಚ್ಚರೆ ಬಲ್ಲಿ ಅಡಿ ಚುಚ್ಚದು ಹೋಗ್ತದೆ ದಾದ ಅಂತ ಅಂಚ ದಾಲ ಅಂತಾರೆ ಅಪ್ಪಜಿ. ಬಟ್ ಆ ಇಡೀ ಆ ಟ್ರೀಟ್ಮೆಂಟ್ ಪಂತೊಂದು ಪೋಪುನ ಆಯ್ತು ಬೇತೆ ಬೇತೆ ವಿಷಯ ಬರ್ತದೆ ಮಸ್ತ್ ಕಾಮಿಡಿನ ಕೊಡ್ತೀರಿ. ಬಹುಶಃ ಇಂಚಿನ ಮತ್ತು ಕಾನ್ಸೆಪ್ಟ್ ಮತ್ತು ಬೇತೆ ಏರಿಯಾಗಳ ಈ ರೀತಿ ತೆಲ್ಪಾರ ಒಂದು ಇಂಚ ಇಂಗ್ಲ ಪಂಚಿಕೊರ ಖಂಡಿತ ಸಾಧ್ಯ ಒಂದು ಅವು ಈ ಟೀಮಿಗೆ ಮಾತ್ರ ಸಾಧ್ಯ. ಸೊ ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು. ಎಸ್ ಓಕೆ ರಂಜನ್ ರಾಮದಾಸ್ ನೆರ್ನ ಬುಗರ್ನವಲ್ಲೇ ಓ ಮಿತ್ರ ತೆತ್ತಿರ್ತು ಮಾಡಿಂದ
ಓಕೆ ಸೊ ಬಟ್ ಐಟ್ ಒಂಜಿ ಬಾರಿ ಎಡ್ಡೆ ಇತ್ತನ ಮಾತ್ರ ನನ್ನ ಕಮೆಂಟ್ಸ್ ಮಾತ್ರ ಸೊ ಬಾರಿ ಖುಷಿ ಆ್ಯಂಡ್ ವೆಲ್ ಆ್ಯಸ್ ಯೂಶುವಲ್ ನಮ್ಮ ಸೀಸನ್ ಅವಾರ್ಡ್ ಕೊರ್ಪುನ ಅಂಚಿನ ಪೊರ್ತು ಸೊ ಅದಕ್ಕೋಸ್ಕರ ದೀಪಕ್ ಸರ್ ದಯಮಂತ್ ವೇದಿಕೆ ಮಿಸ್ ಬರಡು ಸನ್ ಪ್ರೀಮಿಯಂ ಸೇಲ್ಸ್ ಮ್ಯಾನೇಜರ್ ನಮ್ಮ V4 ನ್ಯೂಸ್ ಲೀಗಲ್ ಅಡ್ವೈಸರ್ ಜೀವನ್ ಪ್ರಕಾಶ್ ದಯಮಂತ್ ವೇದಿಕೆ ಮಿಸ್ ಬರಡು ಆ್ಯಂಡ್ ಲಕ್ಷ್ಮಣ್ ಸರ್ ಆಲ್ಸೋ ಸೊ CPL ಸೀಸನ್ ಅವಾರ್ಡ್ and Prabhat Theatre Award and also Arugya card of Sharada Ayurveda Hospital. So yan akla marks la pandu budpa okay and akla marks la pandu barbe dayanaga UM Vishnu ಕಲಾವಿದರು ಸೊ ಅಕಲು ಇನಿ ಪ್ರೆಸೆಂಟ್ ಇಜ್ಜೇರು ಸೊ ಅಂಚ ಅದಕ್ಕೆ ವಾಕ್ ಓವರ್ ತಿಕ್ಕೊಂದುಂಡು ಸೊ ಡೈರೆಕ್ಟ್ಲಿ ಸೊ SN Vergo ಫ್ರೆಂಡ್ಸ್ ದ ಟೋಟಲ್ ಸ್ಕೋರ್ ಆಫ್ 2 ಜಡ್ಜಸ್ ಒಟ್ಟಿಗೆ ಸೇರ್ದ ಇಸ್ 148 ಸೊ ಚಪ್ಪಾಳೆ ಆ್ಯಂಡ್ 2 ಪಾಯಿಂಟ್ಸ್ ಆನ್ ದ ಬೋರ್ಡ್ ಕಂಗ್ರ್ಯಾಚುಲೇಷನ್ಸ್ ಡೈರೆಕ್ಟ್ ವಾಕ್ ಓವರ್ ತಿಕ್ಕೊಂದುಂಡು ಈಗ ನಮ್ಮ ಚೇತನ್ ರೈ ಮಾಡಿ ಸರ್ ಪ್ಲೀಸ್ ದಯಮಾಲ್ತು ವೇದಿಕೆದ ಮಿತ್ ಬರೋಡು ಒಂದು ಬಂದು ವಿನಂತಿ ಮಲ್ತೊಂದಿಲ್ಲ Thank you so much, Chetan sir, and Ingla V4 News the Lekkad was really a token of love. Sir, ಅಂಚನೆ ನಮ್ಮ ಈ ಕಾನ್ಸೆಪ್ಟ್ ಅದೊಂದು ಬಾರಿ ವಿಭಿನ್ನವಾದ ಕಾನ್ಸೆಪ್ಟ್ ಸೊ ಪಂಚಸ್ ಮಾರ್ಕ್ಸ್ ಸ್ಕೋರ್ ಒಂದು ಪೋಪಿನ ಅಂಚಿನ ಸೊ ಈ ಕಾನ್ಸೆಪ್ಟ್ ದ ಬಗ್ಗೆ ಈ ಶೋದ ಬಗ್ಗೆ ದಾದ ಬಂದ್ಪಾರ ಸರ್ ಯಾನ ಕಡೆ ಪಂಡೆ ಎಂಕ್ ಒಂಜಿ ಎಲ್ಲಿ ಒಂದು ನೆನೆಪಾಂಡೆ ಎಂಕಲ್ನ ಇಲ್ಲಡೆ ಲಕ್ಷ್ಮೀ ಪನ್ಪುನ ಅಂಚಿನ ಒಂಜಿ ಬೇಲೆದಲ್ಲಿತ್ತಲ್ಲ ಎಂಕಲ್ ಹಾಕ್ಲೇನು ಲಕ್ಷ್ಮೀ ಪನ್ಪುನು ಒಂಜಿ ದಿನ ಅಲ್ನ ಮಗೆ ನಮ್ಮ ಇಲ್ಲಾಗ ಮಧ್ಯಾಹ್ನ ನಗು ಬತ್ತಿ ಆತನಗ ನಮ್ಮ ಇಲ್ಲದ ನಾಯಿ ಯಾಗ ತುಚ್ಚಿನ ಈ ಲಕ್ಷ್ಮಿ ಅಯ್ಯೋ ದೇವರೇ ಎನ್ನ ಬಾಲ್ಯದ ಪಚ್ಚಡ ಪೋಂಡಪ್ಪ ಎನ್ನ ಬಾಲ್ಯದ ಪಚ್ಚಡ ಪೋಂಡು ಪನ್ಪಲ್ ಎಂಕ್ಲೆಗ್ಲೊಂದು ಪಚ್ಚಡ ಪಂಡ ದಾದ ಅಂದು ಗೊತ್ತುಜ್ಜಿ ಪಚ್ಚಡ ಪಂಡ ಅವೇ ಪಿಂಕ್ ಅಂದ ಈ ಸೈಡ್ಗೆ ಪಚ್ಚಡ ಪನ್ಪೇರಿಗೆ ಎಂಕ್ಲೆಗೆ ಭಾರಿ ಆಶ್ಚರ್ಯ ಅಂಡ್ ಎಂಕ್ ಮುಕ್ಕುಲ್ನ ಈ ಸ್ಕಿಟ್ ತುನಾಗ ಎಂಕ್ ಅವು ನೆನೆಪಾಂಡ್ ಭಾರಿ ಎಡ್ಡೆ ಸ್ಕಿಪ್ಟ್ ಎಡ್ಡೆ ಪರ್ಫಾರ್ಮೆನ್ಸ್ Yes sir, thank you so much Iregla ee ಕಾರ್ಯಕ್ರಮ ಬತ್ತಿನೇಕ್ and thank you so much wishing you all the best for all your projects. Yes and so SN Vergo friends thank you so much for the wonderful performance and Deepak sir thank you and Jeevan sir thank you and Lakshman sir thank you okay well so nikul maaterla ini munku muda banji nilke teltaran manenga mudu so bari shokudanchina onju telikeda ಕಾರ್ಯಕ್ರಮ ನಮ್ಮ Comedy Premier League Season 2 finally this is V4 News in association with Kalyan Jewellers presents Comedy Premier League Season 2 powered by Sun Premium Refined Oil and Aruna Masala and this is Vijay Vinay signing off from this program until then bye bye take care and stay tuned to Comedy Premier League Season 2